guys, welcome back to my channel. Incline ipondulla ee viewpoint video alla first time tupnanda please subscribe and play, like and play, comment and play. Including ni mar joke madullere guys guys ge adu illa tundoperu bale poi ಗಾಡಿ ಹೋಗ್ತಾ ನನ್ನ ನಡ್ಕೊಂಡು ಹೋಗ್ನ ನಾನು ಅದೇ ಪುಣೆ ಹೋಯಾರೆ ನೀರು ಮತ್ತೆ ಬಸಂದಿರಿ ಇನ್ನಂದ ಮರ್ಯಾದೆ ಪುಲ್ಸಿರೋದಿಲ್ಲ ಸ್ವಲ್ಪ ಯೂಟ್ಯೂಬರ್ ಅಲ್ಲಿ ಅಣ್ಣ ಚಾನಲ್ ಇಜ್ಜಿ ಗೈಸ್ ಖಾಲಿ ವಿಡಿಯೋ ಮಾತ್ರ ಫಸ್ಟ್ ಸ್ಟೆಪ್ ಎದಿರ್ತು ಬಿಡ್ದಾನೆ ಬಳೆ ಬಳೆ ಗೈಸ್ ಬಳೆ ಬಳೆ ಇಂಗ್ಲಾಗ ಒಂಜಿ ನನ್ನ ದುಂಬು ದಾಯ್ತ ಮಾತ ತುಯ್ಯರನ್ನು ತುಲೆ ಗೈಸ್ ಪರ್ತೇರ ಕಣ್ಣು ಹೋಗ್ಬೇರಂದು ಲೈಸೆನ್ಸ್ ಬಿಡ್ಲಿ ಬಲೆ ಬಲೆ ಬಲಿಪೊಡ್ಚಿಂದ ಬುಕ್ಕ ಸೇಂಗ್ ಕುಡಿಯಾರ ಬುಜಿ ಸೇಂಕ ದೋಗ ಬರ್ತೇರಿ ಅದಂದು ಸೇಂಗ್ ಕುಡಿಯಾರ ಒಂದು ಭಯಂಕರ ಎತ್ತರುಂಡು ಗೈಸ್ போலே போலே எத்தனை எங்கலா வியூ பாயிண்ட் गाइस எத்தனை गाइस ಮುಂದೊತ್ತು ಬಲೆ गाइस ಟುಲೆ गाइस ಎತ್ತನ ಮಾರೆ ಫೈನಲಿ ಎತ್ತಿಯಾ ಅವಲ್ಲ ಮಂಡಲದ ರೋಜನ ಮುಲ್ತು ವಿಸಿ ತೋಜುನು गाइस ನಗರ ತೋಯ್ಪ ಬೆನಿಗ್ಲೆ गाइस ಅಂತಲ್ಲ ಟುಲೆ गाइस ಇದು ವಿಸಿ ಓಯ್ ನಿಂಗೆ ಕೈ ತಂದು ತೋಯ್ಪಗ ಬಲೆ गाइस ಎಂಕ್ಲ ಬೇಗನೆ ಒಂಜಿ ಚಾನಲ್ ಓಪನ್ ಆಪುನ್ ಗೈಸ್ ಎಂಕ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ तने गुड्डे ना मतलब तो व्यू पॉइंट तो जब ना एत्ती जिमकला व्यू पॉइंट
ಕಡಿಲ ಭಾರಿ ಎದುರ್ಬೋದು ಅಂತಂದಿರಿ ವ್ಯೂ ಪಾಯಿಂಟ್ ಮಾ ತೂದಾಂಡೆ ನನ್ನ ರೀಲ್ಸ್ ಒಂದಿಗೆ వ్యూ పాయింట్ ఏం చేస్తాను చిన్న వ్యూ పాయింట్ సూపర్ ఇస్తుంది పండేనే పండి వ్యూ ಪಾಯಿಂಟ್ ಸೈ ಪಾಯಿಂಟ್ ಮುಂದೆ ಇದು ಓಲಾಪನ ಪ್ಲೇಸ್ ಇಂದು ಒಂಜಿ ಸಬ್ಬ ನೋಡಿ ಪನ್ಪುನ ಒಂಜಿ ಪ್ಲೇಸ್ ಗೈಸ್ ಕಬಕ್ಕಡ್ ಬರ್ಪುನಂಟ ಕಮೆಂಟ್ ಬಂತು ಹಿಸ್ಟ್ರಿ ಆತನ 2 3 4 manggil ಕ್ಲಿಯರ್ ಗುಡ್ಡೆ ಬತ್ತು ಗುಡ್ಡೆ ಎಲ್ಲ ಕಡೆ ಇರ್ತಾರೆ ₹5 ಒಂಜಿ ಐಡ್ಗ ಪಾಯಿಂಟ್ ಅಂಟು ನನ್ನ ಪೆರಂಜಿ ಪ್ಲೇಸ್ ಉಂಟಲ್ಲ ಇಟ್లా వ్యూ ಪಾಯಿಂಟ್ ಹಿಡಿದು ಫೆರಪ ಒಂದಿಲ್ಲ ಸರಿ ನಾನು ಇಲ್ಲಾಗೇನ ನಲಿಪೇರುಂಡಿಗೆ ఇట్లా చూడు కుళ్ళుదా వచ్చింది పాప వీడియోను ఈడకి ఎండ్ మంతుందిಲ್ಲ వీడియో ఇಷ್ಟ అంట లైక్ షేర్ సబ్స్క్రైబ్ మన్పులే ನನ್ನ ತಿಕ್ ಬಾ ನೆಕ್ಸ್ಟ್ ವಿಡಿಯೋ ಡು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ bye ಬಾಯ್ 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 ಗೈಸ್